ನಾನು ಮಲ್ಲಿಕಾ. ಇನ್ನು ಅನ್ನಿಕಲಿಗೆ ಮಟರ್ ಕಚೋರಿ ಪಂಡ ಪಜ್ಜಿ ವಟಾನೋಡ್ ಮಲ್ಪುನ ಕಚೋರಿ ಎಂಚ ಮಲ್ಪುನ ಪಂದ್ಯಾನು ತೋಜಾವೆ. ಆಯ್ಕೆನ್ ಏನೇನು ಪೂರಗೆ ತೊಂದೆ ಪಂದ್ ಪನ್ಪೆ. ಫಸ್ಟಿಗೆ ಒಂಜಿ ಅರ್ಧ ಕಿಲೋದಾತು ಗೋಧಿದ ಹಿಟ್ಟಿಗೆ ತೊಂದಿ ನಾನೊಂದು ಬೊಕ ಒಂಜಿ ಕಪ್ಪು ಮಟರ್ ವಟಾಣ ಪಜ್ಜಿ ಬೊಕ ಒಂಜಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಅಂತೆ ಮೂಜಿ ನಾಲ್ಕು ಕಾಯಿ ಮುಂಚಿ ಅದ್ರಕ್ ಲಸುಂದ ಪೇಸ್ಟ್ ಈತ್ ಪಾಡುಜಿ ಒಂಜೆ ಚಮಚ ಪಾಡ್ನು. ಇತ್ತೇನು ಫಸ್ಟ್ ಹಿಟ್ಟಿಗೊಂತೆ ರುಚಿಗೆ ಬೋಡೇನಂತ ಉಪ್ಪು ಪಾಡ್ದು ಒಂಜಿ 1/4 ಕಪ್ ದತ್ತು ಎಣ್ಣೆ ಪಾಡುವೆನಕ್ಕೆ ನೆನ್ ಸರಿ ಮಿಕ್ಸ್ ಮಲ್ತಿಗಿತ್ತು ನೋಡಿತ್ತೆ. ಎಣ್ಣೆ ಇಟ್ಟಿಡು ಪೂರ ಸರಿ ಮಿಕ್ಸ್ ಆವಡು ಅದಮಟ ಫಸ್ಟ್ ನೀರು ಪಾಡೋಡು ತುಂಬು ಸರಿ ಮಿಕ್ಸ್ ಮಲ್ತಿಗಿತ್ತೊನ್ಗೌಂದಿನ. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಏರು ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇಟ್ಟು ಇಂಚ ಮುದ್ದೆ ಮಲ್ಪನಾಗ ಉರುಂಡೆದ ಲೆಕ್ಕ ಬರೋಡು. ಎಣ್ಣೆ ಸರಿಯಾದ ಮಿಕ್ಸ್ ಆವೋಡು. ಮಿಕ್ಸ್ ಆಗಿ ಬೊಕ್ಕನೆ ನೀರು ಪಾಡೋಡು. ನಮ್ಮ ಫಸ್ಟ್ ನೀರು ಪಾಡ್ದು ಇಟ್ಟು ಅದ ಮಲ್ತಂಡ ಸರಿ ಆಪುಜಿ. ಇತ್ತೆಣ್ಣೆಕ್ಕೆ ಒಂದೊಂದು ತೆನೆ ನೀರು ಪಾಡ್ದು ಹಿಟ್ಟನ್ನ ಅದ ಮಲ್ತಿಗೆ ತೊನ್ವೆ. ಇಂಚ ಹಿಟ್ಟು ಅದ ಮಲ್ತಿಗೆ ತಂದೆ ಮಸ್ತ್ ಕಡಕ್ಲೆ ಪರಲ್ಲಿ ಮಸ್ತ್ ಸಾಫ್ಟ್ ಇಲ್ಲ ಇಪ್ಪರೆ ಬಲ್ಲಿ ಈ ಅದಕ್ಕೆ ಇಪ್ಪಡು ನೆಂತೆನ್ ಸೈಡ್ ದೀಪೆ ಒಂಜಿ ಕಡಾಯಿ ದೀದು ಐಕ್ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡ್ದೆ. ಎಣ್ಣೆಗೆ ಒಂಜಿ ಚಮಚ ಬಡಿ ಸೊಪ್ಪು, ಎಣ್ಣೆಡು ಕಾಯಿ ಬೊಕ್ಕ ನೆಕ್ಕೆನಿತ್ತೆ ಜೀರ ಪಾಡ್ವೆ ಒಂಜಿ ಚಮಚ. ಎಣ್ಣೆ ಇಟ್ಟಿಟ್ಟೆ ಫ್ರೈ ಆವಡು ಬಡಿ ಸೊಪ್ಪು ಜೀರ. ತೇನು ನೆಕ್ ನೀರುಳ್ಳಿ ಹಿಂಗ್ ಪಾಡ್ವೆ ಸುರುಟ್ ಹಿಂಗ್ ಪಾಡ್ವೆ ಒಂಜಿ ಅರ್ಧ ಚಮಚದಾತು ಹಿಂಗ್ ಪಾಡ್ವೆ. ಹಿಂಗ್ ಪಾಡುಡು ಅಪ್ಪುಂಡು ಟೇಸ್ಟ್ ಎಲ್ಲ ಎಡ್ಡೆ ಬರ್ಪುಂಡು. ಇತ್ತೆ ನೀರುಳ್ಳಿ ಪಾಡುವೆನಕ್ಕೆ ಕಟ್ ಮಲ್ತಿದ್ದೀನ. ನೀರುಳ್ಳಿಯನ್ನು ಜಾಸ್ತಿ ದಲ ಪಾಡ್ತಜಿ ಒಂಜೆ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡ್ತೀನಿ. ನೀರುಳ್ಳಿಲೆಲ್ಲ ಹಾಕಿ ಫ್ರೈ ಆವಡು ನೆಟ್ಟು ಎಣ್ಣೆಡು. ನೀರುಳ್ಳಿ ಫ್ರೈ ಆಯ್ಬೇಕ ಕಟ್ ಮಲ್ತಿದ್ದೀನ ಕಾಯಿ ಮುಂಚಿ ಪಾಡುವೆ ಅನ್ನಕ್ಕೆ. ಒಂದು ಖಾರದ ಕಾಯಿ ಮುಂಚಿ ಪಾಡ್ತೀನಿ ನಾನು. ಕಚೋರಿ ಅಂತ ಖಾರನ ಮಲ್ಪೇನೆ. ನೀರುಳ್ಳಿ ದೊಡ್ಡ ಫ್ರೈ ಅವನ್ ಬೈದಂದು ಇತ್ತೇನ್ ಸರಿ ಒಂದೇನು ಮಿಕ್ಸ್ ಮಲ್ತೊನ್ವೆ. ಇತ್ತೆನ್ನಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ವೆ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ವೆ ಅನ್ನ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಎಲ್ಲ ಆಯ್ಕೆ ಟೇಸ್ಟ್ ಹಾಕೊಂಡು ನೆಕ್ ಈ ಸೀಸನ್ ಮಸ್ತ್ ಬರ್ಪುಂಡು ಮಟರ್ ಅವು ಸೀಸನ್ ಮಲ್ತನ ಲಾಯ್ಕ್ಲೆ ಇಪ್ಪುಂಡು ಫ್ರೆಶ್ ತಿಕ್ಕುಂಡು ನಮಕ್. ಇತ್ತನ್ನಕ್ಕೆ ಮಟರ್ ಪಾಡ್ವೆ. ಸರಿ ಮಿಕ್ಸ್ ಮಲ್ತಿಗೆ ತುಂಗ ನೆಟ್ಟು ಎಣ್ಣೆಡೊಂತೆ ಫ್ರೈ ಮಲ್ಪೊಡು ನೀನು ಬೊಕ್ಕ ಬೇಯರೆ ಬಿಡೋಡು.
ಎಣ್ಣೆಕ್ಕೆ ಒಂಜಿ ಮೂಜಿ ಚಮಚದಾತ ನೀರು ಪಾಡ್ವೆ. ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಒಂದು ಡ್ರೈ ಇಪ್ಪೋಡು ನೀರು ಅವರೇ ಬಲ್ಲಿ ಒಂದು ಖಾಲಿ ಒಂಚೂರು ಬಾಡ್ರೆದಕ್ಕ ಎಣ್ಣೆಕ್ಕೆ ನೀರು ಪಾಡ್ನಿ. ಜಾಸ್ತಿ ನೀರು ಪಾಂಡವು ನೀರು ಹಾಕೊಂಡು ಇತ್ತೆನೆಕ್ಕೆ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡಿಯೆ. ಇತ್ತೆನೆಕ್ಕೆ ಬೆಯ್ಯರೆ ಬಾಯಿ ಮುಚ್ಚಿದೇನು ಬೆಯ್ಯರೆ ತೀಪೆ ಮುಜಿ 4 ನಿಮಿಷ ಬೇಯ್ಯೊಡುಂಡು. ಮುಜಿ 4 ನಿಮಿಷದ ಬಕ್ಕ ಒಂದು ಬೇಯ್ದುಂಡು ನೀರು ಪೂರ ಒಯ್ತೊಂದುಂಡು. ನಮ್ಮ ಜಾಸ್ತಿ ನೀರು ಪಿನಿ ಪಾಡಿಯಡ ಅವು ನೀರು ಹಾಪುಂಡು ಬೊಕ್ಕ ಅವು ನಮ್ಮ ಹಿಟ್ಟು ದೌಲಾಡ್ ಸರಿ ಅದು ಉಂಟು ಜೈಕೋಸ್ಕರ ನೀರು ಚೂರೇ ಪಾಡ್ದು ಬೇಯ್ಪದ್ಗೆತ ನೋಡು. ಜಾಸ್ತಿ ನೀರು ಪಾಡ್ರ ಬಲ್ಲಿ ಬೊಕ್ಕ ಪಕ್ಕ ಬೇಯ್ಪುಂಡು ಬಜ್ಜಿ ಇಪ್ಪುಂಡು ಲತ್ತಲ ಇಪ್ಪುಂಡು ಒಂಚತ್ ಬೇಗ ಬೇಯ್ಪುಂಡು. ಕೊಂಚ ಅರ್ಧ ಚಮಚದಾತ ಮುಂಚಿದ ಪೊಡಿ ಪಾಡ್ಯಾನ. ಕಾಯಿ ಮುಂಚಿಲ ಪಾಡ್ದೆ ಮುಂಚಿದ ಪೊಡಿಲ ಪಾಡ್ಯೆ. ಬೊಕ್ಕ ಒಂಚೂರು ಮಂಜೋಲ್ ಅರ್ಧ ಚಮಚದಾತೆ ಮಂಜೋಲ್ಲ ಪಾಡ್ವೆ. ಬೊಕ್ಕ ಎಣ್ಣೆಕ್ಕೆ ಧನಿಯಾ ಪೌಡರ್ಲ ಪಾಡ್ವೈತೆ. ಒಂಜರೆ ಚಮಚದಾತ ಧನಿಯಾ ಪೌಡರ್ ಪಾಡ್ನಿ ಅನ್ನಕ್ಕೆ. ಗರಂ ಮಸಾಲ ಒಂಜಿ ಅರ್ಧ ಚಮಚದಾತ ಗರಂ ಮಸಾಲ ಪಾಡ್ತೀನಿ. ಪೂರ ಎಣ್ಣ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ. ಮಸ್ತ್ ಟೇಸ್ಟ್ ಹಾಪುಂಡು. ಮಸಾಲ ಪೂರ ಲಾಯ್ಕ್ ಹೋಯ್ತು ನೋಡೊಂದಿತ್ತೆ. ಒಂದು ಬೇಯ್ದಿನೇನು ನಮ್ಮ ಇಡಿಯೇ ಪಾಂಡ ಕಚೋರಿ ಹೊರ ಪನ ಪುಡಿ ಹಾಪುಂಡು ಅದಕ್ಕೋಸ್ಕರ ಮ್ಯಾಶ್ ಮಲ್ತಿಗೆ ತೊನ್ವೆ ಒಂದಿನ ಲಾಯ್ಕ್ ಮಲ್ತು. ಇಟ್ಟು ಒಂಜಿ ಇಡಿ ಇಪ್ಪುಂಡು ಚಂಡ ಮಲ್ಲೆಜ್ ಪೂರೆಲ್ಲ ಇಡಿ ಇತ್ತಂಡ ಮಲ್ಪನ ಪುಡವನ ಚಾನ್ಸ್ ಇಪ್ಪುಂಡು. ಅದೇನು ಇಂಚ ಮ್ಯಾಶ್ ಮಲ್ತಿಗೆ ತೊಂಡೆ. ತೆನ್ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಲ್ಲ ಕಟ್ ಮಲ್ತಿತ್ತಿನ. ನಿಕ್ಲು ಇಂಚವರ ಟ್ರೈ ಮಲ್ತುಲಿ ಟೇಸ್ಟ್ ಹಾಪುಂಡು ಮಸ್ತ್. ಪೂರ ಕೊತ್ತಂಬರಿ ಸೊಪ್ಪು ಪಾಡ್ತಾಯಿ ಬೊಕ್ಕಲ್ಲ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ಗ. ಸರಿ ಇತ್ತೆ ಮಿಕ್ಸ್ ಆಗಿ ಬೊಕ್ಕ ಅವೆನ್ ಚಪ್ಪೆ ಅದು ಗೆತ್ತದೀತೆ ಇತ್ತೇನು ಉರುಂಡೆ ಮಲ್ತದ್ಲ ಗೆತ್ತೊಂದೆ ಹಿಟ್ಟದ ಬೊಕ್ಕ ಒಂತೆ ಇಂಚ ನಿಂಗೆಲ್ಲಿ ಹಿಟ್ಟಲ ಗೆತ್ತೊಂದೆ ಉಂದುಲೈತೆ ಚಪ್ಪೆ ಆತನ್ ಲಾಯ್ಕ. ಇತ್ತೇನು ಫಸ್ಟ್ಗೆ ಒಂಜಿ ಉರುಂಡೆಗೆ ಹಿಟ್ಟು ತಾಗಾದ ಗೆತ್ತೊಂದೆ ನೆನ್ ಲಾಟದ ಗೆತ್ತನು ಅಂತೆ ಅದೋಟ್ ಲಾಟದ ಗೆತ್ತನು. ಸುತ್ತಲ ಲಾಟದ ಗೆತ್ತು ನೋಡು. ಇತ್ತೆನ್ನಕ್ಕೆ ಮಸಾಲನ್ ಪಾಡ್ವೆ. ಸೆಂಟರ್ಗೆ ಮಸಾಲ ಪಾಡೋಡು ಮಲ್ತದಿತ್ತಿನ ಮಟರ್ದ ಮಸಾಲನು. ಎನ್ನೆಡು ದುಂಬುಲ ಉರ್ದದಾಲ್ದ ಕಚೋರಿಲ ಮಲ್ದೇನು ಆಯ್ತ ರೆಸಿಪಿ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಪಾಡುವೆನು. ಇಂಚ ಮಲ್ತದೆ ಸರಿ ಪೂರ ಒಂದೇನು ಮುದ್ದೆ ಮಲ್ತಿಗಿತ್ತು ನೋಡು. ಇವಾಗ ಎಕ್ಸ್ಟ್ರಾ ಇತ್ತಿ ನೆನ್ ಗೆಪ್ಪುನ್ ಬುಡ್ಚಿ ಇದು ಕಚೋರಿ ಅಂತೆ ದಪ್ಪ ದಪ್ಪನೆ ಇಪ್ಪುಂಡು ಹಿಟ್ಟು ಮುರುಕಾದು ಎನ್ ಕೂಡ ಲಾಟದ ಕಿತ್ತನು ಎಕ್ಸ್ಟ್ರಾ ಹಿಟ್ಟು ಪೂರ ಗೆಪ್ಪುಡು ನಮ್ಮ ಜಾಸ್ತಿ ಹಿಟ್ಟು ಪಾಂಡ ಅವು ಎಣ್ಣೆಡು ಪಕ್ಕ ಎಣ್ಣೆಡು ಬುಡ್ಪುಂಡು ಎಣ್ಣೆ ಹಾಲು ಹಾಪುಂಡು ನಮ್ಮ ಕೈಟು ತುದ್ಲ ಮಲ್ಪೊಲಿ ಇಜೆಂಡ ಲಾಟುದ್ಲ ಮಲ್ಪೊಲಿ ಕೈಟದಿಂಚ ತಟದು ಮಲ್ತೆಂಡ ಲಾಪುಂಡು ಇಂಚ ಒಂಜಿ ಮಲ್ತಿಗೆ ತಂದೆ ನಂಚನೆ ನನ್ನೊಂಜಿಲ ಮಲ್ಪೆ.
ಒಂದಿತ್ತೇನು ಕೈಟ್ ಇಂಚ ಮಲ್ತು ತೋಜಾವ ಇಂಚ ಮಲ್ತಿನಲ್ಲ ಲಾಯ್ ಕಾಪುಂಡು ನಡು ಅಂತೆ ಚೂರು ದಪ್ಪನೆ ಇಪ್ಪುಡು ದೇಪಂಡ ನಮ್ಮ ಮಸಾಲ ಪಾಡ್ನಿ ಹೊಟ್ಟೆ ಅವರೇ ಬಲ್ಲಿ ಮಸಾಲ ಪಾಡ್ದೇವೇನು ಒತ್ತನಗ ನಮ್ಮ ಮಸ್ತ್ ನಡು ತೆಳು ಮಲ್ತಿತ್ತಡ ಪುಡ ಉಂಡು ಸೈಡ್ ಸೈಡ್ ತೆಳು ಇಪ್ಪುಡು ಒಂದೆಣ್ಣೆಂಚ ಕೈಟ್ ರೆಡ್ ಕೈಟ್ಲ ಇಂಚ ಬಸ್ದು ಮಲ್ಪುಡು ನಮ್ಮ ಹಿಟ್ಟು ಪಾಡ್ದು ಲಾಟದ ಗೆತ್ತುನಿಲ್ಲ ಎರಡು ಬೊಕ್ಕ ಇತ್ತಿನ ಇಟ್ಟಿನ ನಮ್ಮ ಕುಡ್ತದ ಗೆಪ್ಪೋಡು ಅದ ಗೆತ್ತಂಡ ಎಣ್ಣೆಗೆ ಹತ್ತು ಜಾಸ್ತಿ ಬೂರುಚಿ ಇದನ್ನ ಎಣ್ಣೆ ಬಕ್ಕ ಕರೆಂಟ್ ಉಂಡು ಎಣ್ಣೆ ಕಪ್ಪಾಪುಂಡು ಬೇಗ ಕುಡ್ತು ಗೆತ್ತಂಡ ಸೈ ಮತ್ತೆ ಎಣ್ಣೆ ಕಾಯರದೀತಿನಲ್ಲ ಎಣ್ಣೆ ಬೆಚ್ಚ ಒಂದು ಬೈದಂಗ ಎಣ್ಣೆ ಅಂತ ಬೆಚ್ಚ ಇಪ್ಪುಡು ತೇಕೇನು ಒಂದೊಂದು ಜಾತಿ ಬಿಡ್ಪೆ ತಿನ್ನ ಮಾವು ಒಂಜಿ ಸೈಡ್ ಕಾಯನ ಮುಟ್ಟ ಚಮಚದಾಲ ಒಂದು ಮಲ್ಪರೆ ಬಲ್ಲಿ ಆಯ್ತಾತಿಗೆ ಕಾಯಿ ಒಂದು ಬರ್ಪುಂಡು ಅಂಡ್ ಬೊಕ್ಕ ಒಂಜಿ ಸೈಡ್ ಕಾಯಿ ಬೊಕ್ಕ ಅಂತೆ ನಮ್ಮ ಇಂಚ ಚಮಚೋಡು ತಿರ್ಗಾವಡು ಒಂಜಿ ಸೈಡ್ ಕಾಯ್ದಿನಿ ಒಂದು ಸೈಡ್ ಉಲ್ಟಾ ಮಲ್ಪಾಡುವೆ ಇತ್ತೆ ಒಂತೆ ಗ್ಯಾಸ್ ಸ್ಲೋ ದಿಯೋಡು ದೇಪಣ್ಣ ನಮ್ಮ ಕಚೋರಿದ ಮಸಾಲ ಒಂತೆ ದಪ್ಪನೆ ಪಾಡ್ದ ಕದವು ಸರಿ ಕಾಯುಡಂಡ ಒಂತೆ ಮೀಡಿಯಮ್ ಡು ಗ್ಯಾಸ್ ದಿಯೋಡು ತೆನ್ನ ಒಂಜಿ ಒಂದು ಕಚೋರಿ ಲಾಯ್ಕತ್ ಕಾಯ್ದುಂಡು ಒಂದು ಕಚೋರಿ ರೆಡಿ ಆತುಂಡು ಇಂಚ ನನ್ನ ಒಂಜಿ ಸರ್ತಿಲ್ಲ ಪಾಡ್ದು ತೋಜಾವೆ ಫಸ್ಟ್ ಒಂತೆ ಫಾಸ್ಟ್ ಗ್ಯಾಸ್ ಇಪ್ಪನಾನೆ ನಮ್ಮ ಒಂದೇನು ಪಾಡೋಡು ಅದೋಟ್ ಒಂಜಿ ಸೈಡ್ ಕಾಯಿ ಒಂದು ಬನ್ನಾಗ ನಮ್ಮ ಒಂದೇನು ಮೂವತ್ತದ ಪಾಡ್ನಾಗ ನಮ್ಮ ಎಡಬಕ್ಕ ಒಂತೆ ಗ್ಯಾಸ್ ಸ್ಲೋ ದಿಯೋಡು ದೇಪಂಡ ಉಳ್ಳಾಡ್ಲ ಸರಿ ಕಾಯೋಡವು ಈಜಿನ ಉಳ್ಳಾಯ್ದ ಮರಗಿಲಿ ಇಟ್ಟು ಪಜ್ಜಿ ಇಪ್ಪುಂಡು ಇವಾಗ ನಮ್ಮ ಈ ಎಡ್ಡೆ ಮಲ್ತದ ತಿನ್ನಾಗ ಪಜ್ಜಿ ಅಂಡವು ಎಡ್ಡೆ ಟೇಸ್ಟ್ ಬರ್ಪುಜಿ ಒಂದಿಲ್ಲ ಕಾಯಿ ಒಂದು ಬೈದಂಡ ನಮ್ಮ ಜಾಸ್ತಿ ಒಂದೇನು ಉಬ್ಬರೆಗ್ಲ ಬಿಡ್ರೆ ಬಲ್ಲಿ ಜಾಸ್ತಿ ಉಬ್ಬುಂಡ ಮಸಾಲ ಒಂಜಿ ಕಡ್ಕೊಂಡು ಸರಿಯಾದ ಬರ್ಪುಜಿ ತೆನ್ನ ಕಚೋರಿ ಪೂರ ರೆಡಿ ಆತಂಡು ಚಟ್ನಿ ದೊಟ್ಟು ಗ್ರೀನ್ ಚಟ್ನಿ ದೊಟ್ಟು ಕೊತ್ತಂಬರಿದ ಚಟ್ನಿ ಒಂದು ಗ್ರೀನ್ ಕಚೋರಿ ಪೂರ ರೆಡಿ ಮಲ್ದೆ ಲೆಂಚ ಆತನೆನ್ನ ಕಚೋರಿ ಪೂರ ನಿಕ್ಕು ಲೆಂಚವರ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.